Sorry. సారీ కొంచెం కింద పడితే రాత్రి సారీ మళ్ళీ వేరే गुड मॉर्निंग इथे गाणे बोलतो आईनारे गंटे आहे ಐನರೆ ಏತಾಡು ಗಂಟೆ ಐನಾರೆ ಅಂದ 5:30 ಗಂಟೆ ಆಜಾರೆ ಅವನು ಬರ್ತೇನೆ ಜನ ಹೋಯ್ ತಿರ್ಗೋದು ಹೋಯ್ ಒಂಚಿ ಮಾತ ಹೋಪ ನಿಕ್ಲೆ ಧೂಲೆ ಡೆಸ್ಟಿನೇಷನ್ ಒಂಜಿ ಬೊಕ್ಕ ದೇವರನ ಇಚ್ಛೆ ದೇವರು ಬಲ್ಲ ಓ ಬಲ್ಲ ಕ್ಲೈಮೇಟ್ ಫುಲ್ ಎಂಚುಂಟು ಅಂತ ಮೈಂದು ಸುರಾಂಡತೆ ಲೆಕ್ಕ ಮೈಂದು ಮೂರಿ ಬೆಟ್ಟಿಗೆ ವರ್ಷ ಬೋರ್ಡ್ ಅರ್ಥ ತುಂಬುದ ಲೆಕ್ಕ ಬೊಕ್ಕ ಇದ್ದದ ನನಗೆ ಗೊತ್ತು ವಿಷಯ ಆ ಸೈಂಟಿಫಿಕ್ ರೀಸನ್ ಅಂಚತ್ತ NH16 ಏತಿ ಎಂದು NH ಮೇನ್ ರೋಡ್ ರೀಚ್ ಪೂರ ಬಸ್ ಬರೋದುಂಟು ತುಲೆ ಕಾಂಡದ ಬರ್ತು ಬೊಕಲಂದಂತೆ ಲೇಟ್ ನೇರ್ದು ಬೇಗ ಬರೋಡು ಶೋಕ್ ಇಪ್ಪುಂಡು ಪ್ರಶಾಂತ ಇಪ್ಪುಂಡು ಕ್ಲಾಜತ್ತ ಕೂಲ ಉಂಡೆ ಐತೆ ಬಪ್ಪನಾಡ್ದ ಡೋಲ್ दादा
ದೇವಸ್ಥಾನ ಮಸ್ತ್ ಫುಲ್ ಇತ್ತು ಮಸ್ತ್ ರಶ್ ಒಂಜಿ 4 ಬಸ್ ಉಂಡು ಮೇ 5 ಬಸ್ಸೇ ಉಂಡು ನಮ್ಮ ಲಾಸ್ಟ್ ಟೈಮ್ ಅವರ ಬತ್ತಿತ್ತ ಏಪಯೇ ಮೇಟ ಏಪ್ರಿಲ್ಡ ಜೂನ್ ಡತೆ ಆನಿಲಂದು ವೇ ಟೈಮ್ ರೀಚ್ ಆತ ಈತ್ ಜನ ಇಜ್ಜಾಂಡು ನೇರ್ದೊಂಚೂರು ಬೇಗ ರೀಚ್ ಆತ 5 ಜನ ಇಜ್ಜಾಂಡು ಪ್ರಶಾಂತ ಎತ್ತುಂಡು ಬೊಕ ದೇವೇರಂತೂ ಯಾರು ತಿಕ್ಕದು ನೀನು ದೇವೇರಂತೂ ಯಾರು ತಿಕ್ಕಿ ಜತೆ ಅಡ್ಡ ಇತ್ತೀನಿ ಬೇ ಪೂಜೆ ಇದ್ದೀನಿ ಬಂಗಾರಪುರನ ನನ ಪೂಜೆ ಅವಡೆ 5 ಗಂಟೆಗೆ ಹಾಕೊಂಡತೆ ಫುಲ್ಲು ಜನನೇ ಇಜ್ಜೇರು ಅವು ಬುಡ್ಕಾಲ ಶಾಂಭಾವಿ ಬಪ್ಪನಾಡು ಶಾಂಭಾವಿ ಇಂದೆಟ ಶಾಂಭಾವಿ ಸುದೆ ಎಂಜ ಬಣ್ಣಿ ಅಂದೆ ಬೊಕ ದಾನೆ ದೇವರು ತೋಜೊಂದು ಇಜ್ಜಾಂಡಿಯೇ ಪ್ರಾತಃ ಕಾಲ ಪೂಜೆಗೆ 5 ಗಂಟೆ ಅಂದ 5 ಗಂಟೆಗೆ ಅವಂಜಿ ಬಪ್ಪನಾಡ್ದ ಡೋಲ್ ಗುದ್ದೆರಪ್ಪನಂತಾರೆ ಪಾತೆರ ಉಂಡ ತೌದಾಯ್ ದಾಲ ಅವು ಡೋಲ್ ತುಯ್ಯಾರದ ಮಲ್ಲ ಅವು ಇಂಚ ಕೊಟ್ರೆ ಇಜ್ಜೋಡದೆ ನಾವು ಏರ ನರಮಣಿ ಗುಲ್ದಿನ ತಪಸ್ಸು ತಪಸ್ಸು ಇಂಚಿನ ಮಣಿ ಬಂದೆ ಗುಲ್ದಿನಿ ಸ್ಟ್ಯಾಚು ಬಂಡ ನಾರ್ಮಲ್ ನರಮಣ್ಲಕ್ಕಂದು ಕೊಡ್ತೀರ ಈಗ ಎಲ್ಲೆಲ್ಲಿ ಸಂತೆ ಉಂಡು ಓಪನ್ ಆಂಡ ದೇವರಂತೂ ಯಾರ ತಿಕ್ಕಿಸಿ ದಾದಾನ ಗೊತ್ತು ಕತ್ತಲ ಇತ್ತನೆ ಐತೆ ಎದುರು ಇಂಚಿ ನನ್ನ ಬಳ್ಳಿದ ಪ್ರಭಾವಳಿದ ದಾದನ ಇತ್ತನು ಎಂಕಡ ಉಂಟು ದಾದನ ಅಡ್ಡ ನೀತಿನ ಅಂತ ಫಸ್ಟ್ ನಮಕ್ ತಿಕ್ಕೊನ ದೇವಸ್ಥಾನ ಸಾಧ್ಯ ಆನ್ ದಿ ವೇಟ್ ಎಂದುವೆ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಬಪ್ಪನಾಡು ಆಯ್ ಬೊಕ್ಕನ ನಮ್ಮ ಪೋಪುನ ಡೆಸ್ಟಿನೇಷನ್ಗೆ ಎಂದು ಪೂರ 4 ಬಸ್ಲ ಅವ್ಲು ಉಪ್ಪುಂಡು ಆಪುಂಡು ಚುನ್ನ ಎಂಕ್ ಅದೇ ಎಂಕ್ ಡೌಟ್ ಆಪುಂಡು ಅದೇ ಅದೇ ಫಸ್ಟ್ ಒಂಜಿ ದೇವಸ್ಥಾನ ತಿಕ್ಕೊಂಡು ದೇವರನ ದರ್ಶನ ಅಂಚನೊಂಜಿ ಫಸ್ಟ್ ಒಂಜಿ ಸುಂಕ ವಸೂಲಾತಿ ಉಲಾಯ್ಡೆ 4 ವೀಲರ್ ಆಪುಂಡ ಫಸ್ಟ್ ದ ಸುಂಕ ತಿಕ್ಕೊಂಡು ಇತ್ತೆ ಸಾಲಿ ಅನ್ನವರದು ಎಷ್ಟು ರೂಪಾಯಿ ಜಾರ್ತದೆ ತೋರಿಸ್ತೇನೆ ಅವರಿಗೆ ಕಾರ್ಡ್ ತೋರಿಸ್ತೇನೆ ಅವರಿಗೆ ಬೊಕಲ ನಮಕ್ ಅಲ್ಪ ಒಂಜಿ ತಿಕ್ಕೊಂಡು ಓಲ್ ಗೊತ್ತುಂಡ ಓಲಿ ತುಂಬೆನಾ ಓಲ್ ಬ್ರಹ್ಮರ ಗೋಟ್ಲ ಅದೇ ಅವು ನಮ್ಮ ಆ ರೋಡು ನಮಕ್ ತಿಕ್ಕಿಜ್ಜಿ ನಮ್ಮ ಬೆತ್ತು ಸಾದಿದೆ ಬತ್ತ ಈಜ ನಾವು ಒಂಜಿ ತಿಕ್ಕೊಂಡು ಎಷ್ಟು ಹಾಕೇನ್ಲೆ ಎಷ್ಟು 100 ಹ್ಯಾಪಿ ಜರ್ನಿಗೆ ಕಾಸು ಕೊರಿಬೇಕ ಉದ್ದಾಗ ಸೆನ್ಸರ್ ಅಕ್ಲೆ ಸೆನ್ಸರ್ ಗೊತ್ತಾಂಡತೆ ಈ ಹೋಟೆಗೆ ಮಲ್ತಿನ ಅದೇ ಅಂದೆ ಡೀಸೆಲ್ ಖಾಲಿ ಆಡ ಅಂದೆ ಟೋಲ್ ತಂದು ಬೋರ್ಡ್ಗೆ ಹಾಕಿ ಕೊರ್ನ ಯಾನ್ ಮುದ್ದೆ ಯಾನು ಸೋಕು ಬಸ್ತೆ ನಮ್ಮ ಟಿಕೆಟ್ ಮುದ್ದೆ ಮಲ್ ತಕ್ಕೋ ತಂಚ ಮುದ್ದೆ ಅಲ್ ತಂದುಲ್ಲೆ ಇತ್ತೆ ನನ್ನ ಒಯ್ತು ದಕ್ಕಗ ಅಂದು ಸಾಲೆ ಎಂಕ್ಲೆ ದಾಲ ದೆತ್ತು ಕೊರ್ರೆ ನಿಜ ಪುಡ ಎರಡ ಯಾನ್ ದಾಲ ಪಂತ್ ದೇವಸ್ಥಾನಪುರ ಪೋನ ದಿನೇರ ಮಲ್ಲಿಯಪ್ಪ ಅಪ್ಪ ಕೋಟೆ ಯಾನ ಕೋಟೆ ಮಧ್ಯಾಹ್ನ ಮಾತ್ರ ಅದೇ ಉಂತಿಲೆ ನೆಟ್ಟು ದಾದ ಉಂಟಿರು ಬರೇನ ಓದರೆ ಅಂಟಾರ ಉಂತುಲೆ ಓದುವೆ ದಾಲ ಹೆಜ್ಜಿಂದ ಕಾಸೆ ಬರೀತೀನಿ ಇಂದೆ ಐಟ್ ಫ್ರೀ ವೇತದಾಲ ಬರೀತೀರಾ ಫ್ರೀ ಅತ್ತುಂದು ತೂಲೆ ಸರಿ ಹೋದ್ರೆ ಬೊಕ್ಕ ಮಲ್ಲ ದಾದ ಬರೀತೀರಿ ಯಾನ್ ಮುದ್ದೆ ಮಲ್ತೀನಿ ನೆಟ್ಟು ತೋಜ್ಜವು ಐನ ಹಚ್ಚೋದು ಇದು ಹೆಚ್ಚಬೆ ಇಡೀ ಮಾತ ತುಯ್ಯೇರ ನಿಕ್ಲೆಗ ಅವೇ ಒಂಜಿ ಬಾಟ್ಲಿ ನೀರ್ಲ ಆಪಲ್ ಮೂಸಂಬೆ ಚಕ್ಕುಲಿ ಅವೇ ಬಜ್ಜಿ ಗಟ್ಟಿ ಮಾಡ್ತೀನಿ ಅವು ತಿಂಡ್ರ ನೀರ್ಲ ಚಕ್ಕುಲಿ ಅವು ಪೂರ ಫ್ರೂಟ್ಸ್ ತಿಂಡ್ರ ಗಾಡಿ ಹಿಡಿದಿಲ್ಲ ಇತ್ತೆ ನೆಕ್ಸ್ಟ್ ದಿಕ್ಕುನ ದೇವಸ್ಥಾನ ಉಚ್ಚಿಲಾಗ ತೂಕದ ಅದಂದು ಒಕ್ಕದಾದ ಪಂಡ ದಸರಾ ಕರೀನ ಆತ್ರ ದಸರಾ ಯಾನು
ದಸರಾಡು ವ್ಲಾಗೆ ಮಲ್ದಿಜಿ ಇತ್ತೆ ಬೇಜಾರಾಪುಂಡು ಶೇ ಮೆಮರಿ ಅತಾವ ಪೂರ ಮಲ್ದೊಡು ಅದೇ ಏತ್ ಮೂಮೆಂಟ್ಸ್ ಮಿಸ್ ಆಂಡ್ ಇಜನ ಒಂಜಿ ದಿನ ಒರ್ಪ ದಿನ ಮಲ್ತೀಜಿ ದಸರಾ ಬೇಜಾರಾಪುಂಡು ಎನ್ನಿನಾಗ ಶೇ ಮೆಮರಿ ಅತ ಒಂಜಿ 2 ಇಯರ್ ಇತ್ತೆ ಪೊಯ್ಸಲ್ಲದ ದುಂಬುಸಲ್ಲ ಐತ ದುಂಬುಸಲ್ಲ ಪೂರ ತೂಪೆಯನ ದಸರಾದ ದಾದ ಅಂಡ್ ಅಂಚೆನೆ ಒವ್ವುಲ ಒವ್ವೆ ಒಂಜಿ ಪರ್ಬದ ಅವಡು ಒಯ್ತಲ್ಲ ಇಚ್ಚಾಪುಡು ಶೈಕೊಂಜಿ ದಾದ ಸುರ ಹತ್ತೀನಿ ಮಲ್ತಿನಿ ಜಿನಿಲಿದ್ದಾನೆ ಮಲ್ಪುನಟ ಇಚ್ಚಾಡು ಬೊಕ ಅಂದೊಂಜಿ ಮನ್ಪುಗ ದಾಯ ಪಂಡದು ಮಸ್ತ್ ಟೈಮ್ ಉಂಟು ಎನ್ನೊಂದು ಇತ್ತಾನು ಕೋಡು ಕೋಡೊಂದು ಮಸ್ತ್ ಪಂಡ ಅಂಚಿ 4-5 ತಿಂಗಳು ಇಂಚಿ ಹಾ ಕೋಡು ಕೋಡು ನಂಚ ಬೊಕ ಮೆಮರಿ ಅತ್ತ ಉಪ್ಪಡಿ ವಾ ಡೇಟ್ ಪೋಯ್ನಿ ವಾ ದಿನ ಪೋಯ್ನಿ ಒಂಜಿ ಗೊತ್ತಾಗ್ಬಿಡತ ನಮ್ಮ ಪುರಾಣಿ ಒಲ್ಪ ಉಂಟದೀನಿ ಪುರಾಣಿ ಪೋನಾಗ ಅದೇ ಕುರ್ಚಿನಿ ಅವೇ ಆಯುಷನ ಇಡ್ಲಿ ಪ್ಲೇಟ್ ಅದಕ್ಕೆ ಸಾಂಬಾರು ಚಟ್ನಿ ಕೊಟ್ಟಿನಿ ಆಯ್ಸುದು ಖಾರ ಇಡ್ಲಿ ಕೊಡ್ತೀನಿ ಪುರಾಣಿ ದಸರಾ ಲಂಚನೆ ಒಲ್ಪ ಏರ್ತಿಕ್ಕನಲ್ಲೋಕೇನು ದಾಯ ವಿಡಿಯೋ ಪಾಡು ದಾನೆ ಬ್ಲಾಗ್ ಮಲ್ಪು ಜರದ್ದು ಅಂಚ ಸುಮಾರು ಜನ ಹೋಟೆಲ್ಗಳ ಬರ್ತಾರೆ ಮಾತ ಪನ್ಪುನವೆ ದಾನಿರ್ನ ಎಂಗುಲ್ ಡೈಲಿ ಕಾಪುನಲ್ಲ ನೋಟಿಫಿಕೇಶನ್ ಬೈಜ ಬಂದು ಚಾನಲ್ ಓಪನ್ ಮಲ್ತು ತೂಪುನು ಇರ್ನೊಂಜಿ ವಿಡಿಯೋ ಇಜ್ಜಿನಕ್ಕೆ ಒಂಜಿ ಮುರಾಣಂಜಿ ಫ್ಯಾಮಿಲಿ ಬತ್ತಿತ್ತೇರೆ ಅಣ್ಣನ ಓಪನ್ ಮಲ್ತು ತೂಯಿನದಲ್ಲ ಉಂಟ ಏರ ಅವ್ರು ಜೈ ಕ್ಯಾಂಪ್ ಓ ಅದು ಯಾನು ಮುರಾಣಂಜಿ ಫ್ಯಾಮಿಲಿ ಬತ್ತಿತ್ತೇರೆ ಇರ್ತಲ್ಲ ಬಲ್ಲ ಫ್ಯಾಮಿಲಿ ಬತ್ತಿತ್ತೇರೆ ಆರು ಪ್ರೆಗ್ನೆಂಟ್ ಉಪ್ಪುನ ಸ್ಟಾರ್ಟ್ ಮಲ್ದೇರಿಗೆ ತುಯ್ಯಾರೆ ಅಂಚ ಆ ಬಾಲೆಲ್ಲ ಇತ್ತಡು ಓಲ್ ಮಲ್ಲ ಅಂಚ ಆ ಬಾಲೆನ್ ಪುರ ಪತ್ತೊಂದು ಒಂಜಿ ಫೋಟೋ ಪುರ ದೆತ್ತ ಗ್ರೂಪ್ ಫೋಟೋ ಪುರ ಅಂಚ ಮಾತ ಪನ್ಪೇರು ವ್ಲಾಗ್ ಯಾನಪ್ಪಗೆ ಎನ್ನನು ಇನಿ ಮಲ್ಪೊಡು ಇನ್ನಿಡ್ದಕ್ಕ ಸುರು ಮಲ್ಪೊಡು ಅಂಚ ಇನ್ನಿಡ್ದಕ್ಕ ಪಂಡದೇ ಒಂಜಿ ರಡ್ಡು ಹೊರ ಕರೆಂಟ್ ಅದೇ ಆ ದಸರಾಡಂತೂ ಮಲ್ಪೊಡೆ ಬಂದು ಮುರೋಡಂಜಿ ಮಲ್ತೆ ಅಂತ ದಸರಾಡ್ದಕ್ಕ ನನ್ನ ಕೂಡ ಸುರು ರಜೆ ಸುರು ಅಂಡತ ನನ್ನ ಮಲ್ಪೆ ಬಂದು ಮುರೋಡಂಜಿ ಮಲ್ತೆ ಕೂಡ ಮೊನ್ನದನಿ ಕೂಡ ಅಂಚೆನೆ ಅಂಚಿನ ಅವಸ್ಥೆ ಸಾದಂದು ಗೊತ್ತು ರಜೆಟ್ ಮಲ್ತಲ್ಲಿ ಬಾಕಿ ಟೈಮ್ ಹಾಕುದು ಬಿಸಿ ಇಟ್ಬಿಡು ಅಂಚ ದಾಯ ಬ್ಲಾಗ್ ಮಲ್ಪುಜಿ ದಾಯ ಬಿಸಿ ಇಂದು ಕೆಲವರೇ ಗೊತ್ತುಂಟು ಕಾಂಟ್ಯಾಕ್ಟ್ ಇರ್ತೀನಿ ಅಕ್ಲೆ ಪುರ ಇನ್ಸ್ಟಾಡ್ ಪುರ ಕೆಲವರಿಗೆ ಏನು ಬೇರೆ ಅಕ್ಲೆ ಪುರ ಗೊತ್ತುಂಟು ದಾದ ಬಿಸಿ ಇಂದು ಉಚ್ಚಿಲ ರೋಡ್ ದುಲೆಗೆ ಇದು ಕ್ಲೀನ್ ಉಂಟು ಒಂದು ಉಚ್ಚಿಲ ಬತ್ತಂಡು ಮುಲ್ಪಡ್ದೆ ಮಾತ ಒಂಜಿ ಕೈ ಮುಗ್ಗಿ ಒಳ್ಳೆ ಪ್ಯೂರ್ ವೆಜ್ ಹೋಟೆಲ್ ತಿಕ್ಕೊಂಡು ಮಸ್ತ್ ಸರ್ಚ್ ಮಂತದು ಗೂಗಲ್ ತೂತು ಮ್ಯಾಪ್ ತೂದು ಸುಮಾರು ತಿರ್ಗದು ಬತ್ತದ ಅನ್ನ ಒಂಜಿ ತಿಕ್ಕೊಂಡು ಮಕ್ಳಿಗೆ ಟಾಯ್ಲೆಟ್ ಇತ್ತಿನ ಮಕ್ಳೆ ಟಾಯ್ಲೆಟ್ ಇತ್ತಿನ ಹೋಟೆಲ್ ತಿಕ್ಕೋಡಿಗೆ ಬೊಚ್ಚ ತಿಕ್ಕೋಡ ಅಂಚ ಮುಲುಪ್ಪು ಮೆಚುನ ಪುಡಿಜ್ಜಿಂದು ಹೋಟೆಲ್ದ ಕುದಾರ್ ಐಕ ಸಾಲಿಯನ್ ಪನ್ಪನ್ ಸಾಲಿಯನ್ ಅಂಚಿನ ಪಾಪದ ಕಲ್ಲ ಹೋಟೆಲ್ಗೆ ಮ್ಯಾಪ್ ಪುಡಿಜ್ಜಿ ಆಂಡ ಕೆಲವೊಬ್ಬರ ಮ್ಯಾಪ್ ಉಂಡು 2,000 1,000 ಮುನ್ನೂರು ಪುರ ಅಂದಿತ್ತುಂಡು ಲೈಕ್ खाली जीती खाली खाली ಚಿನ್ನ ನಾನೇ ನೆಕ್ಸ್ಟ್ ಆ್ಯಪ್ ರೇಟಿಂಗ್ಸ್ ಇತ್ತು ನಮ್ಮಲ್ಲ ಜಂಕುಲ್ ಚಾಬಾರ್ದು ಮಲ್ಪ ರೇಟಿಂಗ್ಸ್ ಎಂಚುಂಟು ದೋಸೆ ಇದೆಯಾ ಇಡ್ಲಿ ಇಡ್ಲಿ ವಡೆ ಗೊತ್ತಿದೆ ನೈಕೆ ಕಾಣಿಸಿಲ್ಲ ದೋಸೆ ಪ್ಲೇನ್ ಸಿಂಗಲ್ ಕೊಡಿ ಸಿಂಗಲ್ ಬೆಣ್ಣೆ ಪ್ಲೇನ್ ಇದೆ ತುಪ್ಪ ಪ್ಲೇನ್ ಇದೆ ಬೆಣ್ಣೆ ಪ್ಲೇನ್ ಅಂತ ಇಡ್ಲಿ ವಡೆ ನಮ್ಮ ಡಿಪ್ಪ GPS signal lost. ನಮ್ಮ
ಚುನ್ನ ನಮ್ಮ ಹೆಚ್ಚಿನ ಉಂಡದ ಹೇರ್ ಸೆಲ್ಫಿ ಇರುತ್ತೆ ಅಲ್ಲ ಡೆಪ್ಲಡೆ ಉಂಟು ಆಂಡ ಉಂಡದ ಬಂದಾಗ ನನಗೆ ಪಾಸಿಟಿವ್ ವೈಬ್ಸ್ ಉಂಟು ಪಂಡ ಧೂಪದ ಊದುಬತ್ತಿದ ಪೂರ ಪರಿಮಳ ಉಂಟು ಅವು ಇತ್ತು ನನಗೆ ಪಾಸಿಟಿವ್ ವೈಬ್ಸ್ ಡಿವೋಷನಲ್ ಸಾಂಗ್ ಒಂದುಂಟು ದೇವರನ್ನ ನುಡಿತೀರು ಬೆಣ್ಣೆ ಮುಟ್ಟಾದು ಬರ್ಕೊಂಡಿತ್ತು ದೋಸೆಗೆಲ್ಲ ಎನ್ನ ಬೆಣ್ಣೆ ಮುಟ್ಟಾದು ದೋಸೆ ಬಂದಾಗ ಮೊಗಲ್ನ ತಿಂದು ಖಾರ ಉಂಡ Head west and make a U-turn. ಹೌದೇ ರೂಟ್ ಬರ್ಕೊಂಡು ನಲ್ಲದೆ ಎನ್ನ ದೋಸೆ ಶುಗರ್ ರೆಸ್ ಈಗ ದೋಸೆ ನೆಕ್ಕೊಡು ಈಗ ಬೆಣ್ಣೆಗೆ ಹೀಗೆ ಅದ್ದಿಬೇಕು ಬೆಣ್ಣೆ ನೀರಾಗಬೇಕು ಆಮೇಲೆ ಚಟ್ನಿ ಸಾಂಬಾರು ಎಂಕಿಷ್ಟ ಖಾರ ಎಂಟುಂಟದ ಖಾರ ಚಟ್ನಿ ಸೂಪರ್ ಆಗ್ತದೆ ಇಷ್ಟ ದೋಸೆ ಬೆಣ್ಣೆ ಮುಕ್ಕ అరే వెంటనే ఇష్టం చూడండి చాలా సూపర్ ఉండు కడక్ కాదు సాల్యానికి బోర్డు ఆయిల్ కమల్దేరు ರೇಟಿಂಗ್ ಕೊರ್ರಂಡ ರೇಟಿಂಗ್ ಏತು ಕೊರ್ಪಾರು ರೇಟಿಂಗ್ ಕೈಯಪುರ ಅಂದಪುರ ಉಂಡಲ್ಲ ತಂದು ರೊಟ್ಟಿ ನೆಟ್ಟು ಮಲ್ಪುನ ಅದೇ ಅತ್ತ ಓ ಓ ಆಯ್ತಾ ಚಿ ತಂದು ರೊಟ್ಟಿ ಮಲ್ಪ ಮೂರು ದೇ ಚಿನ್ನ ದೇ ತಂದು ರೊಟ್ಟಿ ಮಲ್ಪನ ನೆಟ್ಟಿಗೆ ತಂದು ರೊಟ್ಟಿದ ಪುರ ಅಂದ ಅಂದು ಗೆಂಡ ಒಪ್ಪುಂಡ ಅಂತಲೇ ತಂದ್ರೆ ಬಯ್ಯಪುರ ರೊಟ್ಟಿ ಪುರ ಉಂಡ ಅಂದು ಹೆಡ್ ಉಂಡು ಹೋಟೆಲ್ ಫುಡ್ ಸೂಪರ್ ಇತ್ತು ಮಾತ್ರ ಬೆಣ್ಣೆ ದೋಸೆ ಸೂಪರ್ ಇತ್ತು ಬೊಕ್ಕ ಬನ್ಸದ ಗಸಿ ಸೂಪರ್ ಇತ್ತು ಬನ್ಸತ್ ಕೂರಿದ ಕೂರಿಗೆ ಬಸ್ಗೆ ಗಸಿ ಸೂಪರ್ ಇತ್ತು ದಾದಾ ಬಣ್ಣಿಯೇ ತಿಂಡಿ ಎಲ್ಲ ಒಳ್ಳೆ ಸೂಪರ್ ಇತ್ತು ಅದಿತ್ತೆ ತುಳುಟು ಬರೋದಿತ್ತೆ ಕನ್ನಡ ತಿಂಡಿ ಪುರ ಬಾರಿ ಸೂಪರ್ ಇತ್ತು ಸೋಕಿತ್ತು ಆಯ್ತು ನೀ ಗಸಿ ಕೊಡ್ದಿತ್ತೇರು ಮಂಜಿ ಗಟ್ಟಿ ಆಯ್ತು ಬೇರೆ ಗಸಿ ಗಸಿ ಸ್ಟಿವ್ ಅತ್ತು ಬಟ್ ಗ್ರೀನ್ ಗಸಿ ತಲಕ ಭಾರಿ ಟೇಸ್ಟ್ ಇತ್ತು ಪರಂದೋಡ ಹಾ ಟೇಸ್ಟ್ ಬಂಡ ನಾರ್ಮಲ್ ಟೇಸ್ಟ್ ಇತ್ತು ಟೇಸ್ಟ್ ಪೌಡರ್ದ ಟೇಸ್ಟ್ ಅಂತ ಅದೇ ಕಾರಣ ಕಾಯ್ತಾನೆ ಟೇಸ್ಟ್ പൊടിത്ത ടേസ്റ്റ് കൈത്തന്നെ ടേസ്റ്റ് ആണ് അതെ ഗൂഗിളിൽ അയച്ചാണ്ടി ഹോട്ടൽ ಇತ್ತ ಬೇರೆ ರೆಕಾರ್ಡ್ ಮಾಡ್ಬೋದು ಏನಲ್ಲಕ್ಕ ಅಂತೀನಿ ಏನಲ್ಲಕ್ಕ ಪಾಪದ ಕುದೋಜಡ ಅಂಚೆ ಇಜ್ಜಿ ಇದ್ದು ಮೇರ್ ಪಾಪನ ಮೂರೆನಾಕಲು ಹೋಟೆಲ್ ಬರ್ತೀನಾಕಲು ಬಂದು ಆರು ಪಾಪ ಸಾಲಿಯನ್ ಪಾಪ ಅಂತ ಎಂಗ್ಲೇ ಗೊತ್ತು ಪಾಪ ಏರು ಎಂಚ ಪಾಪ ಬಂದು ಜೋಕ್ಲೆಡಗೆ ನೋಡತ್ತ ಬೊಡಿದಿಗಳ್ನ ಬುಡ್ಕ ಸೆಕೆಂಡರಿ ಬೊಡಿದಿಗಳ್ನಕ್ಕೆ ಲೇರಿ ಎತ್ತು ಜೋರಿ ತಿನ್ನಕಲ್ಲ ಬುಡ್ಕ ಜೋಕ್ಲೆಡಗೆ ನೋಡದವೆ ಏನ ಸೌಂದರ್ಯದ ಗುಟ್ಟು ಕುಡೊಂಜಿ ಬರ್ತೀನಿ ಎಟ್ಟು
ಸುಂಕ ವಸೂಲಾತಿ ಹಾ ನಿಖಲ್ ಬಂದಿಂಜಾಯ್ ಜಾರ ಬರ್ಲೇಗ ನಮೆತ್ತೆ ರಡ್ನೆ ಸುಂಕ ವಸೂಲಾತಿಗೆ ಕೊರ್ತು ದಯ ಪನ್ಪುನಿ ಸುಂಕ ರಡ್ನೆ ಸುಂಕ ವಸೂಲಾತಿ ಕೊರ್ತು ಈ ವ್ಲಾಗ್ ನಿಡೆಗ್ ಉಂತಾಗ ನೆಕ್ಸ್ಟ್ ದ ಡೆಸ್ಟಿನೇಷನ್ ಓಡೆ ಬಂದು ಎಲ್ಲದ ವ್ಲಾಗ್ ಪಾಟ್ ಕಾತೋಂದಿಪ್ಪುಲೆ ಅವ ನನ್ನ ದೇವಸ್ಥಾನ ತಿಕ್ಕೊಂಡೆ ಇಚ್ಚತ ನನ್ನ ಸೀದ ಡೆಸ್ಟಿನೇಷನ್ ಅದೇ ವೆದರ್ ಮಾತ್ರ ಬಾರಿ ಎಡ್ಡೆ ಉಂಡು ಅವಾಗ ಎರಡನೇ ಟೋಲು ಎಂಟ್ರಿ ಆದೆವು ನಮಗೆ ಚಾರ್ಜ್ ಜಾಸ್ತಿ ಕಾಸಿಟ್ಟು ಟೋಲ್ ಬೋರ್ಡು వీడియో తెప్పునే 120ಗೆ ಚೇಂಜ್ ನೂದು ಕೊರೊಡಿ 50 ನಂಬರ್ ಪ್ಲೇಟ್ ವರೆ ಮುಲ್ಲೆ ರಣ್ಣೆ ಸಾಲ್ಯನ್ ಕಾಸು ಕೊರಿಯರ ಗೇಟ್ ಇರ್ತೀನಿ ಹೌದಲ್ಲ ಸಿಂಗಲ್ ಜರ್ನಿ ಅತ್ತ ಇತ್ತ ಪಿರಬನ್ನಾಗ ಇಚ್ಚತ ಫೋನಾಗ್ದ ಮಾತ್ರ ದೇವು ಅವೇ ಟಿಕೆಟ್ ಐಕತ್ಯ ಹಾ ಆಯ್ತ ವಿಷಯ ನುತ್ತೇರು ನೆತ್ತ